ಜಿಲ್ಲಾ ಮಟ್ಟದ ಸರ್ವೋತ್ತಮ ಸೇವಾ ಪ್ರಶಸ್ತಿ ಪಡೆಯಿನ ಜಿಲ್ಲಾ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಇಲಾಖೆಡ್ ಎಡ್ಡೆ ಸೇವೆ ಸಂದಾವಂದುಪುನ ಶ್ರೀ ಜಗದೀಶ್ ಪಿ ಇಂಬೆರೆಗ್ ನವೋದಯ ಫ್ರೆಂಡ್ಸ್ ಉಳ್ಳಾಲ ಬಯಲ್ ವತ್ತಿರ್ದು ಅರನ ಇಲ್ಲಡೆ ಪೋದು ಅಂಗಾರ ಬಯ್ಯಡ್ ಮಾನಾದಿಗೆ ಮಲ್ತೆರು. ನವೋದಯ ಫ್ರೆಂಡ್ಸ್ ಉಳ್ಳಾಲ ಬಯಲ್ದ ಸ್ಥಾಪಕ ಸದಸ್ಯರಿಡ್ಲ ಒರಿಯಾದುಪ್ಪುನ ಶ್ರೀ ಜಗದೀಶರ್ ಉಳ್ಳಾಲ ಬಯಲ್ ಶ್ರೀ ವೈದ್ಯನಾಥ ಸೇವಾ ಸಮಿತಿಡ್ಲ ಸೇವೆ ಸಂದಾವಂದುರ್ಲಿರು. ತಂಕ್ಲಿನ ಸದಸ್ಯ ಆದ ಸಾಮಾಜಿಕ ಸೇವೆಡ್ ಮಾತೆರೆಗ್ಲ ಮಾದರಿಯಾದುಪ್ಪುನ ಜಗದೀಶ್ರೆಗ್ ನವೋದಯ ಫ್ರೆಂಡ್ಸ್ ಸದಸ್ಯರು ಅಭಿಮಾನದ ಮಾನಾದಿಗೆನ ಸಂದಾಯ ಒಪ್ಪ್ಯಾದ ಶುಭ ಹಾರೈಸಿರು. ನಿರೂಪಣೆ ಮಲ್ತದ ಪಾತೆರ್ನ ರೋಹಿತ್ ಉಳ್ಳಾಲ್ ಆರೋಗ್ಯ ಇಲಾಖೆಡ್ ಎಡ್ಡೆ ಸೇವೆ ಸಂದಾಯನ ಫಲವಾದ ಅರೆನು ಜಿಲ್ಲಾಡಳಿತ ಗುರುತಿಸಾದ ಜಿಲ್ಲಾ ಸರ್ವೋತ್ತಮ ಸೇವಾ ಪ್ರಶಸ್ತಿ ಕೊಡ್ತುಂಡು. ಇಂದು ತಂಕ್ಲೆಗ್ ಮಾತೆರೆಗ್ಲ ಪೆರ್ಮೆ ಅರೆನ ಸೇವೆ ಇಂಚನೆ ದುಂಬರಿಯಡ್ ನನಲಾತು ಪ್ರಶಸ್ತಿಲು ತಿಕ್ಕಡ ಪಣದ ಹಾರೈಸೇರು. ಜಿಲ್ಲಾ ಮಟ್ಟ ಸರ್ವೋತ್ತಮ ಸೇವಾ ಪ್ರಶಸ್ತಿ 2021 ಸಾಲದ ಐಟ್ ಜಿಲ್ಲಾ ಮಟ್ಟ ಸರ್ವೋತ್ತಮ ಸೇವಾ ಪ್ರಶಸ್ತಿದ ಐನು ನಮ್ಮ ಜಗದೀಶ್ ಪಿ ಬಂದು ನಮ್ಮ ಅರೆಗ್ ಜಿಲ್ಲಾಡಳಿತ ಈ ವರ್ಷ ಕೊಡ್ತುಂಡು. ಭಾರಿ ಸಂತೋಷದ ವಿಚಾರ. ನವೋದಯ ಫ್ರೆಂಡ್ಸ್ ರಿಜಿಸ್ಟರ್ ಉಳ್ಳಾಲ ಬಯಲು ಪಂಪಿನ ಕೂಟವನ್ನು ಕಟ್ಟೊಂದು ಅವೇತೋ ಕಾಲೋರ್ದು ಮುಲ್ಪ ಸಮಾಜಮುಖಿ ಕೆಲಸ ಮಲ್ಪುನೇತ ಒಟ್ಟಿಗೆ ಜಗ್ಗನನ್ನ ಸೇವೆ ದಿಟ್ಟು ಮಲ್ಲ ಉಂಟು. ಈ ಒಂಜಿ ಸಂಘಡು ದಾಯಗಿಂದು ಕೇಳಲ್ಲ ಜಗದೀಶ್ ಪಿ ಸರಳ ಸಜ್ಜನಿಕೆ ಸೌಜನ್ಯ ಬಕ್ಕವರಿಯೊಟ್ಟಿಗೆ ನಡಪುನಂಚಿನ ಸರಳತೆ ಅರ್ನ ವಿಭಿನ್ನವಾಯಿನಂಚಿನ ಸೇವೆ. ಆರವರಿ ಇಂಕಲ ಟೀಮ್ಡು ಕಬಡ್ಡಿದಲ ಒಂಜೇ ಆಟಗಾರ ಆದಿತ್ತು. ಒಂದು ಐತೊಟ್ಟಿಗೆ ಮುಲ್ಪ ಹೆಲ್ತ್ ಕ್ಯಾಂಪ್ ಏತು ಮತ್ತು ನಾವು ಆರು ಮುಲ್ಪ ಮಂಡ ಸಮಾಜೋಡು ಆರೋಗ್ಯ ತಿಕ್ಕೊಡು ಬಂದ ದೃಷ್ಟಿಡು ಆ ಹೆಲ್ತ್ ಕ್ಯಾಂಪುಡು ಮುತ್ತುವರ್ಜಿಸುన్నారు. ಆ ರೆಕಾರ್ಡ್ ಎಂಡ ಪಂಡ್ಯರು ಯಾನ್ 14 ವರ್ಷ ಪ್ರಾಯೋಡು ಯಾನ್ ಕೆಲಸಗೂ ಸೇರಿದೆ. ಕೆಲಸ ಸೇರಿದು 37 ವರ್ಷ ಸರ್ವಿಸ್ ಮಾಡ್ತಿದ್ದಾರೆ. ಒಟ್ಟಿಗೆ 58 ವರ್ಷದ ಸರ್ವಿಸ್ ಆಂಡ್ ಒಂದು ವಿಶೇಷದ ಗೆಂಡ ಈತೆಲ್ಲ ತುನಗೆ ಇಲ್ಲ ಪ್ರಾಯ ಗೊತ್ತಾಗ ಜನ 58 ಕೈತಾಳಂದು ಅದು 37 ವರ್ಷ ಸರ್ವಿಸ್ ಮಾಡ್ತಾರೆ ಪಂಡು ನಿಜವಾದ ನಮ್ಮ ಬಾರಿ ಪೆರ್ಮೆ ದಯಕೆಂಡ ಒಂಜಿ ಕಪ್ಪು ಚುಕ್ಕೆ ಹೆಜ್ಜೆ ಆ ಕೆಲಸ ಮಾಡ್ತೀನಿ ಇಟ್ಟು ಪ್ರಥಮ ದರ್ಜೆ ಸಹಾಯಕ ಆಧಾರ ಕೆಲಸನು ಜಿಲ್ಲಾ ಆರೋಗ್ಯ ಇಲಾಖೆ ಮಲ್ತೊಂದಿದ್ದಾರೆ. ಮಲ್ತದ ಪ್ರತಿ ಒಂಜಿ ನಡೆಟ್ ಆಕಲ ಜಿಲ್ಲಾಡಳಿತದಕಲು ಐನು ತೂದು ಈ ಪ್ರಶಸ್ತಿ ದಾಲಂಚ ನಮ್ಮ ಇಂಪ್ರೆಸ್ ಮಾಡ್ತಿಕ್ಕೊಂಡು ಪ್ರಶಸ್ತಿ ಇರ್ತೀವಿ. ಆ ಪ್ರಶಸ್ತಿ ದೊಟ್ಟಿಗಾರಿಗೆ ಪನವಲ ದಿಕ್ಕದ ನೈತೊಟ್ಟಿ ಒಂಜಿ ಮಲ್ಲ ಗೌರವ ದಿಕ್ಕು ನಿಂಕಲ ಉಳ್ಳಾಲ ಬೈಲ್ದ ನವೋದಯ ಫ್ರೆಂಡ್ಸ್ದ ಈ ಕೂಟಗೊಂಜಿ ಒಂಜಿ ಮಲ್ಲ ಒಂಜಿ ಕಿರೀಟಲ ಕನ್ನೆ ಆಗ್ಬೋತು ಅಂಚಿತ್ತಿನ ಪೊರ್ತುಡು ಜಗ್ಗನ್ನಾಗ ಇಡೀ ಮಾತ ಬಂದುಲ್ನ ಬರವಾದೇನ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಎತ್ತ ಮಲ್ತೊಂದು 6 ನಂಬೊಂದು ಬತ್ತಿನಂಚಿನ ಆಸಕ್ತಿಯಲು ನಮ್ಮ ಮಾತ ಸರ್ವ ನಂಬಿನಂಚಿನ ಮಾತ ದೇವರನಕಡು ಅರ್ನ ಆ ಕುಲ ಕುಟುಂಬಗೂ ಆರೋಗ್ಯನ ಜಿಂಜಲ್ ಸ್ಥಾನ ಕೊಡ್ದು ನನ್ನ 6 ಮಲ್ಪುನಂಚಿನ ಆ ಸೇವೆಣ್ಣಲ್ಲ ಆ ಸೇವೆ ಮಲ್ಪುನಂಚಿನ ಕೊಡ್ತುಡು ಅರೆಗೆ ನಲ್ಲಾತ್ ನೂಲ್ದಾತ್ ನೂಕ್ತೆ ಬಾರ್ದಾತ್ ಕೋರೆ ಬರಲಕ್ಕನೆ ಪೊಲ್ಲುಡರೇನು ಆ ದೀವೋಲು ದೇವರನಕಲು ರಕ್ಷಣೆ ಮಂತ್ಕೊಂಡು ಬಂದ ಅರೆಗೆ ಮಾತ ಬಂದುಲ್ನ ಪರವಾದೇನು ಅರೆಗೆ ಅಭಿನಂದನೆಯನ್ನು ಸಂದೈತ ಮಲ್ತದಿಲ್ಲ. ವಿಶೇಷವಾದ ಇಂಥ ದಿನ ಜಗ್ಗನ್ನಗರಡ್ಡು 6 ಜನ ಜೋಕುಲು ಅವರ ಧರ್ಮಪತ್ನಿಯೊಟ್ಟಿಗೆ ಒಂಜೆಡ್ಡೆ ಕುಟುಂಬ ಬಾರಿ ಒಂಜಿ ಸಂಸ್ಕಾರಯುತವಾಯಿನ ಕುಟುಂಬದ ಇಲ್ಲಗೆ ಬರ್ತದೆ. ಈ ಒಂದು ಕಾರ್ಯಕ್ರಮ ಮಲ್ಪನಂಚಿನ ಪೊರ್ತುಡು ಮಾತೆಲ್ಲ ಇತ್ತದು ಇತ್ತೆ ನಮ್ಮ ಜಗದೀಶ್ ಅನ್ನಾಗ ಈ ಪೊರ್ತುಡು ಅರ್ನ ಇಲ್ಲಡು ಎಂಕಲ್ ಮಲ್ಪನಂಚಿನ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಅರೇನೊಂಜಿ ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮ ಸರ್ಕಾರದ ಏತು ಅರೆಗೆ ಗೌರವ ತಿಕ್ಕನಲ್ಲ ಊರ್ದೊಂಜಿ ನಮ್ಮ ಅಭಿಮಾನದ ಈ ಬೆರ್ಮೆದ ಅರೆಗೆ ಈ ಅಭಿನಂದನೆಯನ್ನು ಕೊರ್ಪಿನಂಚಿನ ಎಂಕ್ಲ ಒಂಜಿ ಪುಣ್ಯ ಅಂಚಿತ್ತಿನ ಆ ಯೋಗ ಎಂಕ್ಲೆ ದಿಕ್ಕದಂಗೆ ಅರೆಗೆ ತೊನ್ನಂಚಿನ ಒಂಜಿ ಭಾಗ್ಯ. ನವೋದಯ ಫ್ರೆಂಡ್ಸ್ ದ ಹಿರಿಯ ಮಾರ್ಗದರ್ಶಕರು ಶ್ರೀ ನಾರಾಯಣ್ ಒಮತುಕೆರೆ ಪಾತಿರಂದು ಜಗದೀಶರು ವೈದ್ಯನಾಥ ಸೇವಾ ಸಮಿತಿಡ್ ನವೋದಯ ಫ್ರೆಂಡ್ಸ್ ಸಾಮಾಜಿಕ ಸೇವೆನ ಮಲ್ತೊಂದುಲ್ಲೇರು. ಅರೆನ ಇಲಾಖೆಡ್ಲ ಸಾಮಾಜಿಕ ಕಳಕಳಿತ ಸೇವೆನ ಸಂದಾಯನ ಪ್ರತಿಫಲವಾದ ಅರೆಗೆ ಇನಿ ಪ್ರಶಸ್ತಿ ತಿಕ್ಕದಂಡು ಇಂದು ಅಭಿಮಾನದ ಸಂಗತಿ ಪಡೆದ ಹಾರೈಸೇರು. ನಮ್ಮ ಆತ್ಮೀಯರಾದಿತ್ತಿನ ಜಗದೀಶ್ ಪಿ ಎಂಬರು ವೈದ್ಯನಾಥ ಸೇವಾ ಸಮಿತಿಯ ಒಂದು ಸಂಘಟನಾ ಕಾರ್ಯದರ್ಶಿಯಾದ ಇತ್ತ ಸೇವೆ ಸಲ್ಲಿಸಲು ಪುನಃ ಈ ಮಧ್ಯೆ ಸಮಾಜಮುಖಿಯಾದ ಡಿಪಾರ್ಟ್ಮೆಂಟ್ ಇಲಾಖೆ ಕೆಲಸ ಮಾಡ್ತಂದು ಇಲಾಖೆದ ಪ್ರಶಸ್ತಿಯನ್ನು ಸೇವಾ ಪ್ರಶಸ್ತಿ ರಾಜ್ಯ ಮಟ್ಟದ ಸೇವಾ ಪ್ರಶಸ್ತಿಯನ್ನು ಪಡೆದು ಈ ಸಂತೋಷವನ್ನು ನಮ್ಮ
ಪೂರಕಲು ಇಂಥ ದಿನത്തെ ಹಂಚೊಂಡು ಒಂದು ಇಂದು ಪೂರ ನಮಕ್ ತಿಕ್ಕದಿನ ಈ ಉಳ್ಳಾಳ ಬಯಲಿದ ಪ್ರತಿಯೊಂದು ನಾಗರಿಕರಿಗೆಲ್ಲ ಈ ಇಂದತ್ತ ಒಂಜಿ ಪ್ರಸಕ್ತಿಗೆ ನಾವು ಪಾತ್ರಧಾರರಿಂದ ಅದನ್ನ ಬೆರಿಸಾದ ಪೂರಕಲ್ಲ ಒಂಜೆತ್ತ ಒಂಜಿ ದಡ್ ದಿನಾಲ ತಿಕ್ಕೊಂಡು ತಿನ್ನಟ್ಟು ಅದನ್ನ ಪ್ರತಿಯೊಂದು ಚಟುವಟಿಕೆ ಎಲ್ಲರಿಗೆ ಬೆಂಬಲ ಅಂಚನೆ ಆರು ಎಂಕ್ಲಿಗೆಲ್ಲ ಬೆಂಬಲ ಕೊರೊಂಡು ಪೂರ ಕಾರ್ಯಗಳು ಯಶಸ್ವಿಯಾದ ನಿಮಿತ್ತ ಬತ್ತಿನಟ್ಟಾದು ಆರೋಗ್ಯ ತಿಕ್ಕದ ಈ ಪ್ರಶಸ್ತಿಗೆ ಪೂರಕಲ್ಲ ದೇವರ ಆಶೀರ್ವಾದ ಸದಾ ಉಪ್ಪಡು ಅಂಚನೆ ಆಯುಷ್ ಆರೋಗ್ಯ ಸಂಪತ್ತನ್ನ ಅದನ್ನ ಇಲ್ಲದಕ್ಲಿಗೆಲ್ಲ ಎಡ್ಡ ಬಿಡದಿ ಜೋಕ್ಲಿಗೆಲ್ಲ ಎಡ್ಡ ಸಂಪತ್ತನ್ನೆಲ್ಲ ಆರೋಗ್ಯನೆಲ್ಲ ಸಂಪತ್ತನ್ನು ಕೊಡ್ದು ಸದಾ ಕಾಪಾಡಲು ಬಂದು ಇಂಕ್ಲು ವೈದ್ಯನಾಥ ದೇವರ ಇಂಕ್ಲು ಪ್ರಾರ್ಥನೆ ಮಾಡ್ತಾನೆ. ಇಂದು ತನ್ನ ಆರೋಗ್ಯ ಇಲಾಖೆಗೆ ಸಂದಿನ ಪ್ರಶಸ್ತಿ ತಂಕ್ ತೋಜಾಯಿನ ಅಭಿಮಾನಗ ಸೊಲ್ಮೇಲು ಪಂಡದ ಜಗದೀಶ್ ಮಾತರಿಗಳ ಸೊಲ್ಮೆ ಸಂದಾಯರು 2020-21 ಸಾಲಿನ ಜಿಲ್ಲಾ ಮಟ್ಟ ಸರ್ವೋತ್ತಮ ಪ್ರಶಸ್ತಿಯು ನಮ್ಮ ಕೇಂದ್ರ ಸರ್ಕಾರ ಷಡಕ್ಷರಿ ಎಂಗ್ಲು ಈ ವರ್ಷ ಸರ್ಕಾರಿ ದಿನಾಚರಣೆ ಎಂದು ಮಲ್ತಿದ್ದಾರೆ ಐಟಿ 2021 ಸಾಲಿನ ಸರ್ವೋತ್ತಮ ಪ್ರಶಸ್ತಿಯಾದ ಏನನ್ನು ಆಯ್ಕೆ ಮಾಡ್ತಾರೆ. ಈ ಪ್ರಶಸ್ತಿಯು ಇಡೀ ಆರೋಗ್ಯ ಇಲಾಖೆದ ನೌಕರನ ಶ್ರಮ ಉಂಡು ಅಂಚಾದಿ ಆ ಶ್ರಮದಿದ್ದು ಎಗ್ಲಿಗೆ ಒಂದು ಗುರುತಿಸೋದು ಎಗ್ಲಿಗೆ ಪ್ರಶಸ್ತಿ ಕೊಡ್ತೀರಿ. ಈ ಪ್ರಶಸ್ತಿಯು ಆರೋಗ್ಯ ಇಲಾಖೆ ಇಡೀ ಬೆವರು ಉಂಡು ಅದು ಎಂಗ್ಲು ಈ ಪ್ರಶಸ್ತಿನ ಎಂಗ್ಲಿಗೆ ಕೊಡ್ತೀರಿ. ಹಂಚನೆ ಈ ಪ್ರಶಸ್ತಿನ ಈಗಲೂ ಸ್ವೀಕರಿಸ ಮಾಡ್ತಿದ್ದೆ ಅಂಚೆ ನವೋದಯ ಫ್ರೆಂಡ್ಸ್ ಹಾಕಲು ಎಂಗ್ಲಿಗೆ ಈ ಪ್ರಶಸ್ತಿ ಎಂದು ಸನ್ಮಾನ ಮಾಡ್ತಿದ್ದಾರೆ. ಎಲ್ಲ ನವೋದಯ ಸದಸ್ಯರಿಗೂ ಸೊಲ್ಮೇಲೆ. ನವೋದಯ ಫ್ರೆಂಡ್ಸ್ ಅಧ್ಯಕ್ಷರು ಅನಿಲ್ ಬೈಲ್, ಗೌರವಾಧ್ಯಕ್ಷರು ಗೋವಿಂದ ಅಮೀನ್, ಪದ್ಮನಾಭ ಧರ್ಮನಗರ, ವಿಜಯಣ್ಣ ಉಳ್ಳಾಳ ಬೈಲ್, ಉಪಾಧ್ಯಕ್ಷರು ಮಹೇಶ್ ಬೈಲ್, ಚೇತನ್ ತೊಕ್ಕೋಟು, ಮುಖ್ಯ ಸಲಹೆಗಾರರು ವಿದ್ಯಾಧರ್ ಶೆಟ್ಟಿ, ಯೋಗೀಶ್ ಬೈಲ್, ಅಶೋಕ್ ಉಳಿಯಾ, ಪ್ರಧಾನ ಕಾರ್ಯದರ್ಶಿ ರೂಪೇಶ್ ಭಟ್ನಗರ, ರಿಚರ್ಡ್ ವೇಗಸ್, ಸುಜಿತ್ ಬೈಲ್, ಪುರುಷೋತ್ತಮ್ ಧರ್ಮನಗರ, ಸುನಿಲ್ ಬೈಲ್ ಇಂಚಿತಿ ಪ್ರಮುಖರು ಈ ಪೊರ್ತೋಟುಗೆ ಇದ್ದಾರೆ.